ತಿರಿಗ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಂಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂದ್ ಸಪೋರ್ಟ್ಲ ಮಲ್ಪಲೆ ಇನಿ ಇಂಕಲ್ನ ಎಲ್ಲೂರ್ದ ತೇರು ಅಂಚ ಅನಿತೆ ತೇರಿಗೆ ರೆಡಿ ಆದ್ ಪಿದಡ್ದು ಪೋಂದುಲ್ಲೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಯಾನ್ಲ ಚಿಕ್ಕಮಲ್ಲ ಕೊಡೆಪತ್ತೊಂದು ಪಿದಾಡಿಯ ಎಪ್ಪಂಡ ಮಸ್ತ್ ದೆಂಬುಲ ಉಂಡು ಮೋಡಲ ಉಂಡು ಐತ ನಡುಟು ಎಂಕುಲು ಶಾರ್ಟ್ ಕಟ್ ದಾದೀಡ್ ದೇವಸ್ಥಾನಕ್ಕೂ ಪಿದಾಡಿಯ ಬೇಗನೆ ಪೋದಿತ್ತ ಎಂಕುಲು ಅಂಡಲ ಈ ಸರ್ತಿ ಬಲಿಪುರ ಎಂಕುಲು ಪೋನಗನೆ ಆತುಂಡು ಎಂಕುಲು ಪತ್ತೊಂಜರೆತ ಉಲೈ ಪೋತ ಬೇಗ ಆದಿತ್ತಂಡು ಬಲಿ ಅಂಚಾದ್ ಎಂಕ್ಲೆಗ್ ಬಲಿ ತೂವರೆ ತಿಕ್ಕುಜಿ ಇಂಚಿಡ್ದು ಹಣ್ಣು ಕೈ ಪೂರ ಮಲ್ತ ಅದಾಗೆ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿರು ಮಸ್ತ್ ಖುಷಿ ಆಂಡ್ ಸಬ್ಸ್ಕ್ರೈಬರ್ ನಕುಲು ತಿಕ್ಕದು ಪಾತೆರ್ನಗ ನಮಗ್ ಗುರ್ತೇ ಪೂಜೆ ಅಕುಲು ಅದು ಗುರ್ತ ಮಲ್ತ್ ಪಾತೆರ್ ಮಸ್ತ್ ಖುಷಿ ಆಪುಂಡು ಬೊಕ ಒಂಜಿ ಚೂರು ಎಂಕ್ ದೇವೆರ್ನ ಒಂದು ತೋಜುಂಡು ಬಲಿ ಅಂಚ ಅವು ಪೂರ ಆದ್ ಎನ್ ಬೊಕ ಕೂಡ ಉಲೈ ಸೈಡ್ಗೆ ಬತ್ತೆ ರಥ ತುಲೆ ಮಸ್ತ್ ಪೊರ್ಲು ತೋಜುಂಡು ಅಲಂಕಾರ ಮಲ್ತ್ ದೀತಿನ ದೆಂಬುಲ ಮೋಡದ ನಡುಟು ದೆಂಬು ಇತ್ತಂಡು ಮಸ್ತ್ ಉರಿ ಉರಿ ಆವೊಂದಿತ್ತುಂಡು ಬಾರಿ ಪುರ್ಲಾಪುಂಡು ಒಂದು ಪೂರ ತೂವರೆಗ್ ಬೇಗ ಬೈದ ಎಂಕುಲು ಲೇಟ್ ಆತು ಜಾಂಡ ಈ ಸರ್ತಿ ಬೇಗ ಆತಿನೆಟ್ ಹೆಸರತ್ ಪಗೆಲ್ದ ತೇರು ತೂವರೆಗ್ ಜಾಸ್ತಿ ತಿಕ್ಕುಜಿ ಮುಗ್ಗಿಯೊಂದು ಬೈದಿತ್ತುಂಡು ಎನ್ನ ಪರಿಚಯದಕುಲು ಎನ್ನ ಸಬ್ಸ್ಕ್ರೈಬರ್ನಕುಲು ಸುಮಾರು ಜನ ತಿಕ್ಕಿರು ಎಂಕ್ ವಿಡಿಯೋ ಮಲ್ಪರ ಆತಿಜಿ ಬೊಕ್ಕ ಎಂಕುಲು ಬತ್ತದ ಒಣಸ್ತಲ್ಪ ಕುಲ್ಯ ಒಣಸ್ಗ್ಲ ಸುಮಾರ ಪುರ್ತು ವೇಟ್ ಮಲ್ಪೋಡಾಪುಂಡದೆ ಚದು ಅಂತೆ ಫ್ಯಾನ್ದ ಗಾಳಿ ಕೂಲರ್ಲ ಆಯ್ಕಾಂಡ್ ರಿದ್ವಿನಕುಲು ಒಂಚೂರು ತಡದ್ ಬತ್ತಿರು ಬಾಲೆ ಬುಲ್ಪೆ ಬಂದು ಎನ್ನ ಹಸ್ಬೆಂಡ್ ಬೈದಿತ್ತಿರು ಅಂಚ ಒಣಸ್ತಲ್ಪ ಫುಲ್ಲುದು ದೇವಿರ್ನ ಪ್ರಸಾದನ ಸ್ವೀಕಾರ ಮಲ್ತ ದೇವ್ರನ ಪ್ರಸಾದ ಬಾರಿ ಶೋಕಿ ಇತ್ತಂಡು ಒಣಸ್ಪುರ ಎಂಕಲೆ ಮಸ್ತ್ ಖುಷಿ ಆಂಡ್ ಲಾಯ್ಕ್ ಇತ್ತಂಡು ಅಂಚ ರಿಟರ್ನ್ ಬನ್ನಗ ತುಲೆ ಕುಡಿಮರ ತಡೆ ಮುಟ್ಟ ಜನತ ಲೈನ್ ಇತ್ತಂಡು ಬೊಕ ಒಂಚೂರು ಸಂತೆ ಪೂರ ತಿರ್ಗರೆ ಪೋಯ ದೆಂಬು ಪಂಡ ಕಂಡಪಟ್ಟೆ ದೆಂಬಿತ್ತುಂಡು ಅಂಡಲ ಒಂಜಿ ಸಂತೆ ಪೂರ ತೂಕ ಪಂದ್ ಸಂತೆ ತಿರ್ಗದ್ ಬತ್ತ ಜಾಸ್ತಿ ಐಟಮ್ ದಾಲ ಎಂಕುಲು ಗೆತೊಂದುಜ ಬತ್ತ ಐಸ್ ಕ್ರೀಮ್ ತಿಂಡ ಅದ್ದಿತ್ತುಲೆ ಐಸ್ ಕ್ರೀಮ್ ತಿನ್ಬಿನಿ ಅಟ್ಟಿಡ್ದು ಬೊಕ್ಕ ಮಾತೆರ್ ಒಟ್ಟಾದ ರಿಕ್ಷೊಡ್ತು ಇಲ್ಲಗ್ ಬತ್ತ ಇಲ್ಲಗ್ ಬತ್ತದಾನಗ ಸಾಕಾಂಡು ವರ ದಿಂಬುಗ್ ಪೋದ್ ಬತ್ತೀನಿ ಐಟಿಡು ಬೊಕ ಎಂಕಲೆಗ್ ಮೀನ್ದ ಕಜ್ಜಿಪಾವಡು ಮೀನ್ ಬಂಗಡೆಗೆ ತೊಂದಿತ್ತ ಕಿಂಜ ಬಂಗಡೆ ಆ ಬಂಗಡೆದ ಕೈ ಬೈಯಗ್ ಮೀನು ಕೈ ಪಾವಡು ಮಸಾಲ ಪೂರ ರೆಡಿ ಮಲ್ತಿತ್ತೆ ಎಂದ್ರೆಲ್ಲ ರೆಸಿಪಿ ಮಲ್ತಿನತ್ತು ಇಂಚನೆ ಸಿಂಪಲ್ ಏನ ಪೂರ ಮಸಾಲ ಪಾಡ್ತೆ ಮೀನ್ದ ಕೈಪುಗು ಬಂದು ತೇರ್ದಾನಿ ಎಂಕಲೆಗ್ ಮೀನು ಆವಡು ಅಂಚಾದ್ ಬೊಕ ಪೇರು ಅಡ್ಡೆಲ್ಲ ಆವಡು ಲೈಕ್ ಮೀನ್ದ ಕೈ ಬೇಗ ಬೇಗ ಮಲ್ಪೆ ತೇರು ಪೋರೆ ಉಂಡು ಬಂದು ಮೀನ್ದ ಕೈ ಪುಲ ರೆಡಿ ಮಲ್ತದ್ದು ದೀತತುಲೆ ಐಟಿಡು ಬೊಕ ಮೀನ್ದ ಕೈ ಆಕಿನ ಬೆರಿಕೆ ಇಡ್ಲಿ ಬೇಯರ್ ಇಡ್ತೀಯೆ ಇನ್ನು ಮಾಮಿ ಪಂಡರಿ ಅನ್ ಪೇರು ಬೊಕ್ಕ ಮಲ್ಪ ಈ ಮಿಂದಗೈ ಬೊಕ್ಕ ಇಡ್ಲಿ ಬೇಯ್ಪಲ್ಲ ಬಂದು ಇಡ್ಲಿ ಬೇಯರೆಗ್ಲ ದೀತೆ ಬೊಕ್ಕ ಎಂಕಲ್ಲ ಏರ್ಲ ಬಿನ್ನೆರ್ ಇತ್ತು ಜರಿ ಸರ್ತಿ ಅಂಚದ ಇಜನ ಒಜ ಇರಡ್ಡು ಜನ ಇಪ್ಪರು ಏರ್ಲ ಇತ್ತು ಜರು ಯಾನ ಬಯ್ಯಾಡು ತೇರುಗು ಪೂಪುಜಿ ಪಂದೇನು ನೊಂದಿತ್ತೆ ಪಂಡ ರಾತ್ರಿ ಬೊಡ್ಚಿ ಪೂಪಿನ ತೇರುಗು ಬಂದು ಇತ್ತೆ ಮೆರಗ್ಲಿಂದಿ ಸಂಡೆ ಅದೇ ರಜೆ ಉಂಡು ಐಕಾರ್ ಪಂಡೇರ್ ಪೋಯಿನಮ ತೇರುಗ್ ಪೋದು ಬರ್ಕ ಪ್ರತಿ ವರ್ಷಲ ರಾತ್ರಿಗೆ ಬೊಡ್ಚಿ ಬೊಡ್ಚಿ ಎನ್ನೊಂದು ಬೊಕ ಒರಿಯೆ ಪೋದು ಬರ್ಪಿನಿ ಅನೇಪೆಲ್ಲ ಪೋತುಜಿ ಫಸ್ಟ್ ಒಂಜಿ ವರ್ಷ ಪೋತೆ ಅಡ್ ಬೊಕ ಪೋತಿನಿ ಇಜ್ಜಿ ರಾತ್ರಿದ ತೇರುಗ್ ಚೈನಿ ಪೋಯಿ ಪಂಡೇರ್ ಪಂದ್ ಇತ್ತೆರೆ ಬೇಗಡೆ ರೆಡಿ ಆದ್ ಕುಲ್ದೆಯಾನ್ ಆರು ಮಿಯರ ಪೋತೆರ್ ಆರು ನನವ ರೆಡಿ ಆವಡು ಐಡ್ ದುಂಬಿ ಅನ್ಕ್ ಆರು ಫಟ ರೆಡಿ ಆವಡು ದುಂಬಿ ಆನ್ ರೆಡಿ ಆದ್ ಕುಲ್ಲುವೆ ಪಂದೆ ಆನ್ ರೆಡಿ ಆದ್ ಕುಲ್ದೆ ಇತ್ತೆ ತೇರಿಗ್ ಪೋರೆಗ್ ಮಧ್ಯಾಹ್ನದ ತೇರ್ದ ಎಂಕ್ ಜಾಸ್ತಿ ಬ್ಲಾಗ್ ಮಲ್ಪರ ಆತಿತ್ತು ಐಕ್ ಪಂಡ ಎಂಕುಲು ಬೇಗ ಪೋತ ಈ ಸರ್ತಿ ತೇರು ಒಂದು ಬಲಿ ಪುರಂಡತೆ ಬೇಗ ಆದಿತ್ತುಂಡು ಎಂಕುಲು ಪೋನಾಗ ಬಾಕೆರ್ಗ್ ಪೋದಾತುಂಡು ತಿರ್ತ್ ಕಂಡೋಗ್ ಪೋದಾತುಂಡು ರಥಡ್ ತಡೆಗ್ ಅಂಚಾದ್ ಹಿಂಗೆ ಜಾಸ್ತಿ ವಿಡಿಯೋ ಮಲ್ಪರಗ ಆತುಜಿ ಬೇಗ ಈ ಸರ್ತಿ ಬಲಿ ಪುರ ಆದ್ ತೇರ್ದ ರಥ ತಡೆ ಪೋದಿತ್ತುಂಡು ದೇವೆರ್ ಅಂಚ ಐತೆ ಬಯ್ಯಗ್ ಪೋಂದುಲ್ಲೆ ಏತ್ ಆಪುಂಡು ವಿಡಿಯೋ ತೂಪೆ ಮಲ್ಪರ ಅಂಡ ಮಲ್ಪೆ ಪಂಡ ಎಂಕ್ ಜಾಸ್ತಿ ಜನತ ನಡುಟ್ ಪೋದೆ ಅನ್ ವಿಡಿಯೋ ಮಲ್ಪರ ಎಂಕ್ ಸಮ ಆಪುಜಿ ಚೇರ್ಲ ಇತ್ತಂಡ ಕಮ್ಮಿ ಜನ ಏರ್ಲ ಅಂಚ ಇತ್ತಂಡ ಅನ್ ವಿಡಿಯೋ ಮಲ್ಪೆ ಬಯ್ಯದ ಚೈತೆ ಪಿದಡ್ನಿ ಯಾನ್ ಬೇಗನೆ ರೆಡಿ ಆದ್ ಕುಲ್ದೆತೆ ಆಂಡ ಎಂಕಲ್ನ ಮದ್ಮಯಗ್ ರೆಡಿ ಆರೆ ಸುಮಾರ ಪೊರ್ತು ತಾಗುಂಡು ಆರ್ ಬೇಗ ರೆಡಿ ಆಪುಜೆರ್ ಪೋಯಿ ಬಂದು ಅರೆಗ್ ಈತ್ ಪೊರ್ತು ತಾಗುಂಡು ಯಾನ್ ಪಂಡ ಕತ್ತಲೆ ಆವಡ್ ದುಂಬು ಬೇಗ ಪೋಯಿ ಎಂಕ್ ಯಾನ್ ಒಂಜಿ ವರ್ಷ ಪೋತೆ ಎಂಕ್ ತೇರು ಮುಗಿದಿತ್ತುಂಡು ಐಕೋಸ್ಕರ ಇನಿ ಆಂಡ ಬೇಗ ಪೋಯಿ ಪಂದ್ ಎಂಕುಲು ಬೇಗ ಪಿದಾಡಿಯರಪ್ಪ ತೇರುಗ್ ಪಿದಾಡಿಯ ಗಂಟೆ ತಾಂಡಿಯೇ ಏಳರೆ
ಏಳರ ಗಂಟೆಗೂ ಪಿದಾಡ್ನೈತೆ ನಾನು ದೇವಸ್ಥಾನದಲ್ಪ ತಿಕ್ಕುವ ಯಾನ್ ಬೊಕ ಮೆರಿಕ್ ಪಂಡೆ ತುಲೆ ಏರ್ಲ ಇಜ್ಜೆರ್ ನಮ್ಮ ಬೇಗ ಅಂಡ್ ಬಂಡೆರ್ ಅವ್ರ ಪೋಪಿನ ಎಂಕುಲ್ ಪೋನ ಮಸ್ತ್ ಜನ ಜಿಂಜಿ ದಿತ್ತೆರ್ ತೇರ್ದವುಲು ತೇರ್ ಪಂಡ ಅಂಚನೆತ್ತೆ ಜನ ಜಾತ್ರೆ ಮಸ್ತ್ ತೂವರೆಗ್ಲ ಖುಷ್ ಆಪುಂಡು ಬೊಕ್ಕ ಫಸ್ಟ್ ಪಂಡ ಮಸ್ತ್ ದೇವಸ್ಥಾನ ಉಲಾಯಿ ಪೋಂದ್ ಬರೊಂದು ಒಂತೆ ಜನ ಇತ್ತೆರ್ ಬೊಕ್ಕ ಬೊಕ್ಕ ಮಸ್ತ್ ಗರ್ದಿ ಅಂಡ್ ಅಲ್ಪಲ ಬೊಕ ಎಂಕುಲು ತೀರ್ದ ಬಾಕೆರಿಪುಂಡು ತುಲೆ ತೀರ್ದ ಕಂಡ ಐತೆ ಇಂಚಿ ಸೈಡ್ ಪೋದು ಕುಲ್ಲರೆಂದು ಮೇರ್ ತೂವರೆ ಪೋದಿತ್ತೆರ್ ಜನ ಇರ್ಲ ಉಲ್ಲೆಡ್ ಬೊಕ ಅಲ್ಪ ಕುಲ್ಗ ಲಾಯ್ಕಾಪುಂಡು ತೂವರೆ ಬಂದು ದೇವಸ್ಥಾನ ಅಲಂಕಾರ ಮಲ್ದಿನಲ ಪುರ್ಲಾತನ್ ಲೈಟಿಂಗ್ ಪೂರ ಮಸ್ತ್ ಶೋಕ್ ತೋಜುಂಡು ಊಟ ಆವಡ್ ಲೈಟೆಡ್ ಆವಡ್ ಮಲ್ದಿನ ಬಾರಿ ಶೋಕ್ ತೋಜುಂಡು ಒಂಜಿ ರೌಂಡ್ ಎನ್ನಕ್ಲೆಗ್ ತೋಜಾವೆ ಎಂಚ ಪೂರ ಅಲಂಕಾರ ಆತುಂಡು ಬಂದು ಬೊಕ ಇಂಚ ಪೂರ ತೂವನ ಮಸ್ತ್ ಖುಷೀಲಾಪುಂಡು ನಮಕ್ ಒಂಥರ ಮನಸ್ಸಿಗೆ ನೆಮ್ಮದಿ ಅಂಚನೆ ಎಲ್ಲೂರ್ದ ದೇವೆರ್ ಮಾತಿರಿನ ಎಡ್ಡೆ ಮಲ್ಪಡ್ ಎನ್ನ ವ್ಯೂವರ್ಸ್ ಆಡ್ ಸಬ್ಸ್ಕ್ರೈಬರ್ ಆಡ್ ಅತ್ತ ತೂವೊಂದಿನಕ್ಲೆ ಮಾತಿರಿನ ಎಡ್ಡೆ ಮಲ್ಪಡ್ ಪಂದ್ ದೇವೆರ್ಡ ಒಂಜಿ ಪ್ರಾರ್ಥನೆ ಮುಲ್ಪ ತುಲೆ ಒಂದು ಕೆರೆ ಉಂಡತೆ ಉಲಾಯಿ ಸೈಡ್ ಕೆರೆ ಉಂಡತೆ ಅಲ್ಲೊಂಜಿ ಮಲ್ಲ ಮೀನುಂಡು ಮಸ್ತ್ ಮಲ್ಲುಂಡು ಅಂಚಿಂಚು ಪೂಂದಿತ್ತಂಡು ಬೊಕ ಬತ್ತದ ಇಂಚ ಸೈಡ್ ಕುಲ್ಲುಂಡು ಒಂದು ಉಲಾಯಿ ಸೈಡ್ ಕೆರೆ ಅವು ಹನುಮಾನ್ನ ಗುಡಿ ಉಂಡು ತುಲೆ ಅಲ್ಪದತ್ತು ಎಂಚಿ ಸೈಡ್ದ ಆಂಜನೇಯ ಗುಡಿ ತಲ್ಪತ್ತು ಈ ಸೈಡ್ದ ದೇವಸ್ಥಾನದ ಉಲಾಯಿದ ಸೈಡ್ ದೆಟ್ ಇತ್ತಿನ ಇಟ್ಟಿಡು ಬೊಕ್ಕ ಎಂಕುಲು ತೀರ್ದಾಡೆಗು ಬತ್ತ ಅದಕ್ಕೆ 10 ಜನ ಪೂರ ತೋಜೊಂದಿತ್ತು ಜೇರು ಕಮ್ಮಿ ಜನ ಇತ್ತೇರು ಎಂಕುಲು ಬನ್ನಗ ಒಂಜಿ 50 ಜನನೇ ಇಂಚ ಕಂಡೋಡು ತೋಜೊಂದಿತ್ತೇರು ಬೊಕ್ಕ ರಶಿ ಪಂಡ ಜನ ಸಾಗರ ತೂಲೆ ಬಿಡ ಲಾಸ್ಟ್ ಮುಟ್ಟ ಎಂಚ ಇತ್ತೇರು ಬಂದು ಎಂಕುಲು ಒಂಚೂರು ದುಂಬು ಪೋದಿತ್ತ ರಿದ್ವಿ ಎಲ್ಲ ಅಮ್ಮ ಪಪ್ಪ ಪಕ್ಕ ಬತ್ತೀನಿ ಅಕುಲು ಒಂಚೂರು ತಡದು ಬತ್ತೀನಿ ಅಂಚದ ಬೊಕ್ಕ ಅಕುಲು ಜಾಯ್ನ್ ಆಯ್ರು ಎಂಕುಲು ಒಂಜಿ ಚೇರ್ ದಿತ್ತಿತ್ತ ಅಕಲೆಗ್ಲ ದುಂಬು ಪೋತಿನಲ್ಲ ಬೊಕ್ಕ ಅಕುಲು ಬತ್ತದ ಕುಲ್ಲಿಯರು ಏರಂಡಲ್ಲ ನಮಕೊಂಜಿ ಕಂಪನಿ ಇತ್ತಂಡ ಖುಷಿ ಆಪುಂಡು ಒರಿ ಏರಿಯ ಪೊತ್ತುವರೆಗ್ಲ ಬೋರ್ ಆಪುಂಡು ನಮಕ್ ಜಾತ್ರೆಡ್ ಜನ ಬೇತೆ ಇತ್ತೆರಡಲ್ಲ ಇಲ್ಲೆ ಬೊಕ್ಕೊಂತೆ ಪುರ್ತಾನ ಜನ ಸೇರೊಂದು ಮಸ್ತ್ ಆಯ್ರು ಲಾಸ್ಟ್ಗ್ ತೇರು ಒಯ್ಪನಗ ಮಸ್ತ್ ಜನ ಇತ್ತೇರು ಎಂಕುಲು ಒಂಚೂರು ಮಿತ್ತದ ಸೈಡ್ ಕುಲ್ದ ಅಂಚದ ಹೆಂಗೆ ವಿಡಿಯೋ ಮಲ್ಪರೆಗ್ಲೆಲ್ಲ ಆಯ್ಕಂಡು ಬೊಕ್ಕ ತೂವರೆಗ್ಲ ಬಾರಿ ಶೋ ಕೊಡು ತೋಜೊಂದಿತ್ತಂಡು
ಅಂದೆ ಅಡ್ಡ ಅಡ್ಡ ಇಪ್ಪನಕ್ಕ ಹೆಜ್ಜೆ
ಒಂದು ವರ್ಷನೇ ಫಸ್ಟ್ ಟೈಮು ರಾತ್ರಿದ ತೇರು ತೂಪಿನಿ ಒಂಜಿ ವರ್ಷ ಪೋದಿತ್ತ ಯಾನ್ ಊರುಗು ಶಿಫ್ಟ್ ಆಯಿನ ವರ್ಷನೇ ಅದಾಗ ಎಂಕುಲು ಪೋನಾಗ ತೇರು ಒಯ್ತಾತಿನಿ ಲೇಟ್ ಆತಿನಿ ಎಂಕುಲು ಪೋನ ಹಚ್ಚುರು ಬೊಕ ಯಾನ್ ಉಂದು ಫುಲ್ಲ್ ತೂಯಿನ ಪಂಡ ಉಂದೇ ವರ್ಷಡ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಮಾತ್ರೆಗ್ಲ ದೇವೆರ್ ಎಡ್ಡೆ ಮಲ್ಪಾಡ್ ಅಂಚ ಬೊಕ ಒಂಜಿ ರಡ್ಡ್ ಬಕೆಟ್ ಕುರ್ಲ್ ದೆತ್ತೊಂದು ಚರ್ಮುರ್ದರ್ ನಲ್ಪ ಒಂಜಿ ರಿಕ್ಷಾ ಪತೊಂದು ಸೀದಾ ಬತ್ತ ಇಲ್ಲಗ್ ಬತ್ ಒಂಜಿ 10 ಗಂಟೆ ಅಂಚಿ ಎಂಕುಲು ಇಲ್ಲಗ್ ರೀಚ್ ಆತ. ದೇವಸ್ಥಾನಗ್ ಪೋದು ಬನ್ನ ಮಸ್ತ್ ಬೆಗತಿತ್ತುಂಡು ಮೋನ್ ದೆಕ್ದ್ ಬತ್ತ್ ಕುಲ್ಲಿನಿ ಬೊಕ್ಕ ರಡ್ಡ್ ಬಕೆಟ್ ಕುರ್ಲ್ ದೆತ್ತೊಂಡು ಆತೆ ಬೆತ್ ದಾಲ ಜಾತ್ರೆದ ಸಂತೆ ತಿರ್ಗರೆಗ್ಲ ಪೂತಿಜಿ ಅದಾಯ್ಕ್ ಪಂಡ ಮಧ್ಯಾಹ್ನ ಪೋತು ಬೊಕ ಎಂಕೇನಲ ವಸ್ತು ಬೋಡ್ ತಿಜ್ಜಿ ಅಂಚಾದ್ ದಾಯೆಗ್ ಇಂದ್ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಲ್ಪುಂಡು ಸೀದಾ ಇಲ್ಲಗ್ ಬತ್ತ ಗಂಟೆ ಆಂಡ್ 10 ಕಾಲ್ ನಾನ ರಡ್ಡ್ ವನಸ್ ಮಲ್ಪುನು ಬೊಕ್ಕ ಜಪ್ಪುನು ಅಂಚನೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪಡೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪೆ. ಓಕೆ ಬಾಯ್.